ನಮಸ್ತೆ ಫ್ರೆಂಡ್ಸ್. ಇನಿ ನಮ್ಮ ಸ್ಪೆಷಲ್ ಅದು ನೇಂದ್ರ ಪರ್ಂದದ ಚಿಪ್ಸ್ ಮಲ್ಪುಗ ಐಕ್ ಬೋಡೈನ ಪರ್ಂದು ನೇಂದ್ರ ಪರ್ಂದು ತುಲೆ ಈ ನೇಂದ್ರ ಪರ್ಂದದ ಚೂಲಿಗೆ ಪೂರ್ಣ ಎಂಜನ್ ತೂಕ ಸಪೂರದು ಸೀಲ್ ಮಲ್ಪೊಡು. ಜಾಸ್ತಿ ಅಡಿಕೆ ಬೋರೆ ಅಲ್ಲಿ ಖಾಲಿ ಚೂಲಿದಾತೆ ಒಂಜಿ ಬಿಡ್ದು ಸೀಲ್ ಮಲ್ಪೊಡು. ಕಡಲ ಕೊಡಿಲ ಅಡ್ಡ ಕಟ್ ಮಲ್ಪುಗ ಕೈಟ್ ಗೆಪ್ಪುಗ ಚೂಲಿ ಅಲ್ಲ ಚೂಲಿಗೆ ಎತ್ತದಾಂಡು ಈಸಿ ಉಂಡು ಬಾರಿ ಇಲ್ಲಡೆ ಮಲ್ಪೊಲಿ ನಿಕ್ಲೆಗ್ ಬಾರಿ ಶೋಕ್ ಆಪುಂಡು. ಅಂಚನೆ ಪೂರ ಇತ್ತಲ್ಲ ಪರ್ಂದದ ಚೂಲಿ ಕೆಪ್ಪುಗ ಅಲ್ಲೇ ಒಂಜಿ ಪಾತ್ರೆಡ್ ಪಾಡ್ದಿವಳು ನೀರುಡು ಐಜಿನ ಕಪ್ಪು ಆಪುಂಡು ಪಿದಾಯ್ದಿಂಡು ಅಂಚನೆ ಒಂಜಿ ಕಪ್ಪುಡು ಅರ್ಧ ಟೀ ಸ್ಪೂನ್ ಉಪ್ಪು ಅಂಚನೆ 1/4 ಟೀ ಸ್ಪೂನು ಮಂಜುಲು ಒಂಜಿ ಅರ್ಧ ಲೋಟ ನೀರು ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಆಂಡ್ ಒಂದು ಬರಿಟ್ ದಿಕ್ಕ ಒಂಜಿ ಬಾಣಲೆಗೆ ಎತ್ತನೊಂದು ಐಕ್ ತಾರದೆಣ್ಣೆ ಪಡ್ಗ ಎಡ್ಡೆ ಪರಿಮಳ ಕೊರಪುಂಡು ಚಿಪ್ಸ್ಗೆ ತಾರದೆಣ್ಣೆ ಕೈತಂಡ ಇಂದ ಸ್ಲೈಸರ್ ಬನಾನಾ ಸ್ಲೈಸರ್ ಚಿಪ್ಸ್ ಸ್ಲೈಸ್ ಬುಡ್ಕ ಸ್ಲೈಸ್ ಮಲ್ಪುಗ. ಜಾಗ್ರತೆ ಲಾಸ್ಟ್ಗೆ ಅಲ್ಪ ಕೈಗೆ ತಾಗುನ ಚಾನ್ಸ್ ಉಂಟು, ಜಾಗ್ರತೆ ಚಿಪ್ಸ್ ಮಲ್ಪೊಡು. ಇನ್ನು ದೇ ಒಂಜಿ 2 ನಿಮಿಷ ಬಿಡೋದಕ್ಕೆ ಐಕ್ ಉಪ್ಪುದ ನೀರು ಪಾವಡು ಉಪ್ಪುದೆಲ್ಲ ಮಂಜುಲ್ಲ ಕಲತ್ತಿತ್ತನೆ ನೀರಿತ್ತನತೆ ಅವೇನು ಪಾವಡು. ಮೆಲ್ಲ ಪಾವಡು ರಟ್ಟುಂಡು ನೀರು ಪಾಡಿನಾಗ ಜಾಗ್ರತೆ ಪಾಡ್ನಾಂಡು ಬೊಕ್ಕುಡೊಂಜಿ 2 ನಿಮಿಷ ಅಂಚನೆ ಇಪ್ಪೊಡು. 2 ನಿಮಿಷ ಬೊಕ್ಕ ಚಮಚಡು ಮಿಕ್ಸ್ ಮಲ್ಪೊಡು. ಗ್ಯಾಸ್ ಫ್ಲೇಮ್ ಸ್ಲೋ ಇಪ್ಪಡು ಮೀಡಿಯಮ್ ಫಸ್ಟ್ ಇಂಚಿ ಮೀಡಿಯಮ್ ಬಿಡೋಡು. ಸರಿ ಒಂದು ಬೇಯೊಂದು ಬಂದಾಗ ಬಬಲ್ಸ್ ಕಮ್ಮಿ ಆಪುಂಡು. ಬಬಲ್ಸ್ ಕಮ್ಮಿ ಆಂಡ ಬೇಯ್ತಿಲೆಕ್ಕ ಸರಿ ಗೆಪ್ಪುಗ ಚಿಪ್ಸ್ನು ಬೇಯ್ತುಂಡು. ತಲೆ ಚಿಪ್ಸ್ ರೆಡಿ ಆಂಡು ಬಾರಿ ಎಡ್ಡೆ ಆಪುಂಡು ಚಿಪ್ಸ್ ಚಾತ ಬಾಯಿಗೆ ತಿಂಡ್ರೆ ಲಾಯ್ಕ್ ಆಪುಂಡು. ಜೋಕ್ಲೆಗ್ ಬಾರಿ ಇಷ್ಟಪಡ್ಪೇರು. ಇಲ್ಲಡು ನಿಕ್ಲು ಟ್ರೈ ಮಲ್ಪಲೆ ಅಂಚನೆ ಎಂಕ್ ಸಪೋರ್ಟ್ ಕೊರ್ಲೆ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ. ಥ್ಯಾಂಕ್ ಯು.